సొల్మెలు నమ్మకుడ్ల తుಳು వార్తలు యాను డాక్టర్ ప్రియా హరీష్ ఇత ముఖ్యాంశాలు. ಕೊರೋನಾ ಸೀಕದಕ್ಲಿನ ಸೇವೆಗಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಹಿಡಿದು ಆಂಬ್ಯುಲೆನ್ಸ್ ಸಮರ್ಪಣೆ. ಎಂಎನ್ ರಾಜೇಂದ್ರ ಕುಮಾರ್ ರೆಡ್ಡಿ ಸಮಾಜ ಸೇವೆ, ಸಮಾಜದ ಬಗೆಟ್ಟು ವಿಶೇಷ ಕಾಳಜಿ ವೇದವ್ಯಾಸ್ ಕಾಮತ್. ಕಾಪು ಲೈಟ್ ಹೌಸ್ ಹಿಡಿದು 5 ನಾಟಿಕಲ್ ದೂರದ ಕಡಲಿಡು ಚಂಡಮಾರುತಗೂ ತಿಕ್ಕಲ್ದ ಬೋರ್ನ ವೆಸಲ್ ಟಗ್ ಬೋಟ್. ಜಿಲ್ಲಾಡಳಿತದ ನಿಲೆಟ್ಟು ಕೋಸ್ಟಲ್ ಗಾರ್ಡ್ ಬೊಕ್ಕ ನೌಕಾದಳೊಡ್ದು 9 ಜನತ ರಕ್ಷಣೆ. ಕೊರೋನಾ ಸೀಕ್ ರಾಷ್ಟ್ರಗೂ ಉಂಡಾಯಿನ ಕಷ್ಟ ಇಂದೆನು ತೂವನೆರೆ ಕೇಂದ್ರ ಸರ್ಕಾರ ಸೋತು ಪೊತ್ತಲು ಬೀರಮನತ್ ರೈ. ಕರ್ನಾಟಕದ ಕರಾವಳಿಡು ಕಾರ್ಬಾರ್ ತೋಜಾಯಿನ ಚಂಡಮಾರುತೊಡ್ದು ಗೋವಾ ರಾಜ್ಯಡು ಭಾರಿ ಕಷ್ಟ ನಷ್ಟ. ಈರುವೇರ ತೀರ್ದು 100 ಹೆಚ್ಚು ಜನಕ್ಕೂ ಪೆಟ್ಟು. ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಹೆಚ್ಚದುಪ್ಪುನ ಕೊರೋನಾ ಸೀಕದಕ್ಲೆಗ್ ಸರಿಯಾಯಿನ ವೈದ್ಯಕೀಯ ಸೇವೆ ತಿಕ್ಕೆರೆಗಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಆಂಬ್ಯುಲೆನ್ಸ್ ಒದಗಾತಡ. ಬ್ಯಾಂಕದ ಗುರ್ಕಾರ್ಯರು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಕುಡ್ಲಡು ಬ್ಯಾಂಕದ ಪ್ರಧಾನ ಆಫೀಸ್ ಎದುರು ಆಂಬ್ಯುಲೆನ್ಸ್ ತರ್ಕೊಲನು ಶಾಸಕರು ವೇದವ್ಯಾಸ್ ಕಾಮತರಿಗೂ ಕೈಕು ಕೊರ್ದು ಕಾರ್ಯಕ್ರಮ ಉದೀಪನ ಮಲ್ತಿರ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕದಕ್ಲೆಗ್ ಎಡ್ಡೆ ವೈದ್ಯಕೀಯ ಸೇವೆ ಒದಗಾಯರೆಗಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಆಂಬ್ಯುಲೆನ್ಸ್ ಒದಗಾಯರೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿದಿತ್ತಡ. ಕುಡ್ಲದ ಬ್ಯಾಂಕ್ ಪ್ರಧಾನ ಆಫೀಸ್ ಎದುರು ನಡಪಾಯಿನ ಕಾರ್ಯಕ್ರಮಟು ಬ್ಯಾಂಕದ ಗುರ್ಕಾರ್ಯರು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಆಂಬ್ಯುಲೆನ್ಸ್ ತರ್ಕೊಲನು ಶಾಸಕರು ವೇದವ್ಯಾಸ್ ಕಾಮತರಿಗೂ ಕೈಕು ಕೊರಿಯರ. ವೇದವ್ಯಾಸ್ ಕಾಮತ್ ಪಾತಿರ್ದ ಬ್ಯಾಂಕ್ದ ಈ ಕಾರ್ಯಗೂ ಮೆಚ್ಚುಗೆ ತೆರಿಪಾಯಿರ. ಸಮಾಜದ ಬಗೆಟ್ ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ವಿಶೇಷ ಕಾಳಜಿದೆ ತೊಂದೆರ. ಕೊರೋನಾ ಕಷ್ಟದ ಪುರ್ತುಡು ಉಳ್ಳಾಲ ಸರ್ವಿಂಗ್ ಸೆಂಟರ್ ಕೋವಿಡ್ ಕೇರ್ ಸೆಂಟರ್ ಮಲ್ತದ. ಇತ್ತೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಸೀಕದಕ್ಲೆಗ್ ಆಂಬ್ಯುಲೆನ್ಸ್ ಒದಗಾದ. ಕೆಲವು ದಿನೊಡ್ದುಂಬು ಪೊಲೀಸರಿಗೂ ಮಾಸ್ಕ್ ಸ್ಯಾನಿಟೈಸರ್ ಒದಗಾದಿರ. ಆಶಾ ಕಾರ್ಯಕರ್ತರಿಗೂ ಪಣವು ಸಹಾಯ ಮಲ್ತದಿರ. ಸಮಾಜ ಸೇವೆಡು ಬ್ಯಾಂಕ್ ಎಡ್ಡೆ ಕಾಳಜಿದೆ ತೊಂದನುಂದು ಶಾಸಕರು ಪಂಡಿರ. ಉಳ್ಳಾಲ್ ನರ್ಸಿಂಗ್ ಹೋಮ್ ಅನ್ನ ಕೋವಿಡ್ ಕೇರ್ ಸೆಂಟರ್ ಮಾಡುವಂಥ ದೃಷ್ಟಿಯಲ್ಲಿ ಪೂರ್ಣ ಪ್ರಮಾಣದಲ್ಲಿ ಅವರು ಅವರ ವೈಯಕ್ತಿಕವಾದ ಏನು ಉಳ್ಳಾಲ್ ನರ್ಸಿಂಗ್ ಹೋಮ್ನ ಇಡೀ ಕಟ್ಟಡ ಮತ್ತು ವ್ಯವಸ್ಥೆಯನ್ನು ಅಲ್ಲಿರುವಂಥ ಸ್ಟಾಫ್ ಸಮೇತ ಅವರು ಜಿಲ್ಲಾಡಳಿತದ ಕೋವಿಡ್ ಕೇರ್ ಸೆಂಟರ್ಗೆ ಕೊಡ್ತೀನಿ ಅಂತೇಳಿದ ಮಾತುಕತೆಯನ್ನು ಮಾಡಿ ಮೊನ್ನೆ ಈಗಾಗಲೇ DC ಅವರು ಕೂಡ ಅಲ್ಲಿ ಬಂದು ವೀಕ್ಷಣೆ ಮಾಡಿ ನಂತರದ ಈ ಕೆಲಸ ಕಾರ್ಯಗಳು ಈಗ ತಯಾರಿಯಲ್ಲಿದೆ. ಇನ್ನು ಮುಂದಿನ ದಿನಗಳಲ್ಲಿ ಅದು ಕೂಡ ಕೋವಿಡ್ ಸೆಂಟರ್ಗಳಾಗಿ ಜನರಿಗೆ ಒಂದು ಬಹಳ ದೊಡ್ಡ ಶಕ್ತಿಯನ್ನು ಕೊಡುವಂಥ ರೀತಿಯ ಕೆಲಸ ಕಾರ್ಯಗಳು ಆಗ್ತದೆ ಅದರ ಮುಖಾಂತರ. ಹಾಗಾಗಿ ಆ ಒಂದು ಚಿಂತನೆಯನ್ನು ಹೊಂದಿದಂಥ ರಾಜೇಂದ್ರ ಕುಮಾರ್ ಅವರಿಗೆ ಕೂಡಲೇ ಅವರ ಹತ್ರ ಒಂದು ಆಂಬ್ಯುಲೆನ್ಸ್ನ ವಿಷಯವನ್ನು ಮಾತಾಡಿದಾಗ ನಾವೊಂದು ಆಂಬ್ಯುಲೆನ್ಸ್ ರೆಡಿ ಮಾಡಿ ನಿಮಗೆ ಕೊಡ್ತೇವೆ ಅಂತೇಳುವಂಥ ಮಾತನ್ನು ಅವರು ಹೇಳಿದರು. ಹಾಗಾಗಿ ಅವರು ಒಂದು ಧರ್ಮಾರ್ಥವಾಗಿ ಒಂದು ಆಂಬ್ಯುಲೆನ್ಸನ್ನು ಬ್ಯಾಂಕ್ ಮುಖಾಂತರ ಜನರ ಸೇವೆಗಾಗಿ ಕೊಡ್ತಾ ಇದ್ದಾರೆ. ಈ ಸೇವೆಯನ್ನು ಸೇವಾಂಜಲಿ ಚಾರಿಟೇಬಲ್ ಟ್ರಸ್ಟ್ ಮುಖಾಂತರ ನಾವು ಜನರಿಗೆ ಉಚಿತವಾಗಿ ಯಾರೇ ವ್ಯಕ್ತಿಗೆ ಬೇಕಾದಲ್ಲಿ ಉಚಿತವಾಗಿ ನಮ್ಮ ಜಿಲ್ಲೆಯ ಒಳಗಡೆ ಅದಕ್ಕೆ ಸೌಕರ್ಯವನ್ನು ಸಲ್ಲಿಸುವ ರೀತಿಯಲ್ಲಿ ಅದಕ್ಕೆ ಪೂರ್ಣ ಪ್ರಮಾಣದ ಕೆಲಸ ಕಾರ್ಯಗಳನ್ನು ಮಾಡ್ತೇವೆ. ಪೊಲೀಸ್ ಅವರಿಗೆ ಬೇಕಾದಂಥ ಏನು ಮಾಸ್ಕ್ ಮತ್ತು ಸ್ಯಾನಿಟೈಸರನ್ನು ಕೊಟ್ಟಿದ್ದೇವೆ. ನಾಳೆ ಆರೋಗ್ಯ ಇಲಾಖೆಯವರಿಗೆ ಮಾಸ್ಕ್ ಮತ್ತು ಸ್ಯಾನಿಟೈಸರನ್ನು ಅವರ ನೇತೃತ್ವದಲ್ಲಿ ಕೊಡಲಿಕ್ಕಿದ್ದೇವೆ 5 ಕೋಟಿ. ಅದರ ಮೇಲೆ ನಾವು ಎಪೆಕ್ಸ್ ಬ್ಯಾಂಕಿಂದ ಈಗಾಗಲೇ ಮೊನ್ನೆ ನಾವು ಹೇಳಿದ ಹಾಗೆ 5 ಕೋಟಿ ಚೆಕ್ಕನ್ನು ಕೊಟ್ಟಿದ್ದೇವೆ ಮತ್ತು 1 ಲಕ್ಷ ಮಾಸ್ಕನ್ನು ಅಲ್ಲಿ ಮೊನ್ನೆ ಹಸ್ತಾಂತರಿಸಿದ್ದೇವೆ. ಮುಖ್ಯಮಂತ್ರಿಗಳ ಪರಿಹಾರ ನಿಧಿಗೆ ಕೊಟ್ಟಿದ್ದೇವೆ. ಮತ್ತು ನಮ್ಮ ವೇದವ್ಯಾಸ್ ಕಾಮತ್ರ ಒಂದು ಮನವಿ ಮೇರೆಗೆ ಇಲ್ಲಿಯ ಕುದ್ರೋಳಿಯಲ್ಲಿರುವಂಥ ಉಳ್ಳಾಲ್ ನರ್ಸಿಂಗ್ ಹೋಮನ್ನು ನಾವು ಈಗಾಗಲೇ ಅವರು ಖರೀದಿಯ ಕರಾರು ಪತ್ರವನ್ನು ಮಾಡಿಕೊಂಡಿದ್ದೇವೆ. ಅವ್ರ ಜೊತೆಗೂಡಿಗೆ ಅಲ್ಲಿರುವಂಥ ವೈದ್ಯರು ಎಲ್ಲರ ದಾದಿಯರ ಸಲಹೆ ಸಹಕಾರದಿಂದ ಅದನ್ನು ಕೂಡ ಕೋವಿಡ್ ಸೆಂಟರ್ ಆಗಿ ಪರಿವರ್ತನೆ ಮಾಡಲಿಕ್ಕೆ ನಾವು ಒಪ್ಪಿಕೊಂಡು ಮುಂದಿನ ದಿನಗಳೇ ಅವರಿಗೆ ಹಸ್ತಾಂತರ ಮಾಡಲಿಕ್ಕೆ. ದೇವಿ ಪ್ರಸಾದ್ ಶೆಟ್ಟಿ, ರಾಜರಾಮ್ ಭಟ್, ಶಶಿಕುಮಾರ್ ರೈ, ವಾದಿರಾಜ್ ಶೆಟ್ಟಿ, ಸದಾಶಿವ ಉಳ್ಳಾಲ, ಹರಿಶ್ಚಂದ್ರ
ಇಂಚ ನಿರ್ದೇಶಕರು ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ರವೀಂದ್ರ ಬಿ, ಸಹಕಾರಿ ಸಂಘಲಿನ ಒತ್ತು ನಿಬಂಧಕರು ಪ್ರವೀಣ್ ಭಿ ನಾಯಕ್, ಜನರಲ್ ಮ್ಯಾನೇಜರ್ ಗೋಪಿನಾಥ್ ಭಟ್ ಪಾಲ್ಗೊಂಡಿರು. ತಾಕ್ತೆ ಪುದರ್ದ ಚಂಡಮಾರುತ ದೇಶಡೋರ್ಮೆ ಕರಾವಳಿ ಪ್ರದೇಶಡು ಬಾರಿ ಉಪದ್ರ ಕೊರೊಂದುಂಡು. ಕಾಪು ಲೈಟ್ ಹೌಸ್ ಹಿಡಿದು 5 ನಾಟಿಕಲ್ ದೂರದ ಕಡಲಡು ಚಂಡಮಾರುತದ ಸೆರೆಕ್ಲೆಗ್ ತಿಕ್ಕಲ್ದ ಬೂರ್ದಿನ ವೆಸೆಲ್ ಟಗ್ ಬೋಟುಡಿತ್ತಿನ 9 ಜನಕ್ಲೆಗ್ ಜಿಲ್ಲಾಡಳಿತ ಕೋಸ್ಟ್ ಗಾರ್ಡ್ದ ಸಾಯದೊಟ್ಟುಗೂ ನೌಕಾದಳ ಕಾರ್ಯಾಚರಣೆ ನಡಪಾದು ಬಚಾವ್ ಮಲ್ತದಂಡ. ಕರಿನ 2 ದಿನೊಡ್ದು ತೌಕ್ತೆ ಚಂಡಮಾರುತದ ಬಾರಿ ಸೆರೆಕ್ಲೆಗ್ ತಿಕ್ಕಲ್ದಿನ ಟಗ್ ಬೋಟುಡಿತ್ತಿನ 9 ಜನ ಬೇಲದಕ್ಲಿನ ಗೆಲ್ಮೆದ ಕಾರ್ಯಾಚರಣೆಡು ಬಚಾವ್ ಮಲ್ತದಂಡ. ನೌಕಾದಳ ಈ ಕಾರ್ಯಾಚರಣೆ ನಡಪಾದಂಡ. ಟಗ್ ಬೋಟುಡು ತಿಕ್ಕಲ್ದಿನ ಕಾರ್ಮಿಕರೇನು ಬಚಾವ್ ಮಲ್ಪರೆ ಕರಿನ 2 ದಿನೊಡ್ದು ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಮಾತಾ ಕಾರ್ಯಾಚರಣೆ ನಡಪಾದಂಡ. ಅಂಡ ಕಡಲ್ದ ನಡುಟು ಬೋಟುದ ರಕ್ಷಣೆ ಸಾಧ್ಯಾದಿಜಾಂಡ ಅಂಚಾದ ನೌಕಾದಳದ ಒಟ್ಟುಗೂ ಜಿಲ್ಲಾಡಳಿತ ಪಾತರಕತೆ ಮಲ್ತದಂಡ. ಬಜ್ಪೆ ವಿಮಾನ ನಿಲ್ದಾಣಗೂ ನೇವಿ ಹೆಲಿಕಾಪ್ಟರ್ ಕೊಚ್ಚಿಡ್ದು ಬೈದಂಡ. ಸೋಮವಾರ ಪುಲ್ಯಕಾಂಡೆ ಅವೆತ ಅಧಿಕಾರಿಲು ಬೊಕ್ಕ ಕೋಸ್ಟ್ ಗಾರ್ಡ್ ಜಿಲ್ಲಾಡಳಿತ ಅಧಿಕಾರಿಲಿನ ಒಟ್ಟುಗೂ ಮಾಹಿತಿ ದೆತ್ತೊಂದು ಕಾರ್ಯಾಚರಣೆ ಶುರು ಮಲ್ತಿರ. And 5 rescued by Coast Guard. Balance hospital facilities. कितना टाइम आपको लगेगा यहाँ पे? We are suffering since May 15th. Last 3 days we struggled like anything. And due to dragging, the vessel drifted so much and it stuck up in near Papu White House. Sat between 2 racks. So lucky enough, the crew was struggling for last 2 days and they managed to survive for last 2 days. So yesterday with the media help and everyone, with all state authorities and good efforts shown and 9 lives being saved today. They are my boys. I can't leave them. Okay. Thanks to media and thanks to everyone who put their best efforts to save their lives. See, in Marine we live like a family members. Let it be from any others, any state, but we live like a one family. That should be the spirit. They have more courage to stay on board. For 2 days they struggled. By God's grace and in all your help, their life is saved. Thank you very much. ಕೋಸ್ಟ್ ಗಾರ್ಡ್ ಶಿಪ್ ವರಾಹಡ್ ಅಕ್ಲಿನ ಕರೆಬರೇಕ ಕನೆತಿರ ಅವಿಡ್ದು ಬೊಕ್ಕ ಬಾಕಿದ 4 ರಕ್ಷಣೆ ಮಲ್ತಿರ. ಕಾಪು ಲೈಟ್ ಹೌಸ್ ಹಿಡ್ದು 5 ನಾಟಿಕಲ್ ದೂರಡು ಕಡಲಡು ಬಂಡೆಕಲ್ದ ನಡುಟು ತಿಕ್ಕಲ್ದಿನ ವೆಸಲ್ ಟಗ್ದ ರಕ್ಷಣೆಗೆ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ, ಜಿಲ್ಲಾಧಿಕಾರಿ ಡಾ ಕೆ.ವಿ. ರಾಜೇಂದ್ರ, ಕೋಸ್ಟ್ ಗಾರ್ಡ್ ಡಿಐಜಿ ಎಸ್ಪಿ ವೆಂಕಟೇಶ್ವರನ್ನು ಭೇಟಿ ಮಲ್ತದು ಎಂಆರ್ಪಿಎಲ್ ಕಂಪನಿಗೆ ಬರ್ಪುನ ಕಚ್ಚಾ ತೈಲ ಅಂಡರ್ಗ್ರೌಂಡ್ ಪೈಪ್ ಸಂಪರ್ಕ ಮಲ್ಪುನ ಗುತ್ತಿಗೆ ಕೋರಮಂಡಲ ಸಪೋರ್ಟರ್ ಒರ್ಂಬ ಪನ್ಪುನ ವೆಸಲ್ ಟಗ್ಗುಡುಪ್ಪುನ ಜನಕ್ಲಿನ ರಕ್ಷಣೆ ಬಗೆಟು ಚರ್ಚೆ ಮಲ್ತಿರ. ಮಾತಾ 9 ಜನಕ್ಲಿಗೆ ರಕ್ಷಣೆ ಮಲ್ತದಲ್ಲ. ಎಸ್ಪಿ ವೆಂಕಟೇಶ್ವರು ಮಾಹಿತಿ ಕೊಡ್ತೀರ. ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಟ್ವೀಟ್ ಮಲ್ತದಿತ್ತದ 9 ಜನ ಕಾರ್ಮಿಕರನ್ನು ಬಚಾವ್ ಮಲ್ಪುನ ಕೋಸ್ಟ್ ಗಾರ್ಡ್ ಬೊಕ್ಕ ನೌಕಾದಳಕ್ಕೂ ಸೋಲ್ಮೆ ಸಂದಾದಿರ. ತೌಕ್ತೆ ಚಂಡಮಾರುತಗು ತಿಕ್ಕಲ್ದು ಕಡಲ್ದ ನಡುಟು ಜೀವ ಕೈಟ್ ಪತ್ತದ ಕುಲದಿತ್ತಿನ ಕೋರಮಂಡಲ ಟಗ್ ಬೋಟದ ಮಾತಾ 9 ಜನಕ್ಲೆಗ್ ಬಚಾವ್ ಮಲ್ತದ ಕುಡ್ಲಗ್ ಲೆತ್ತೊಂದು ಬೈತನ. ಅಕ್ಲೆಗ್ ನವಮಂಗಳೂರು ಬಂದರ್ ಮಂಡಳಿದ ಆಸ್ಪತ್ರೆಗೆ ಸೇರ್ಸಾದ ಮರ್ದದ ವ್ಯವಸ್ಥೆ ಮಲ್ತದನ. 4 ಗಂಟೆ ಕಡಲಡು ಜೀವ ಕೈಟ್ ಪತ್ತೊಂದು ನಡ್ಗೊಂದಿತ್ತಿನ ಕೋರಮಂಡಲ ವೆಸಲ್ ಟಗ್ ಬೋಟದ ಮಾತ 9 ಜನ ಬೇಲೆದಕ್ಲಿನ ರಕ್ಷಣೆ ಮಲ್ತದ ಕುಡ್ಲಗ ಲೆತ್ತೊಂದು ಬೈದಂಡ. ಅಕ್ಲಿನ ನವಮಂಗಳೂರು ಬಂದರ್ ಮಂಡಳಿದ ಆಸ್ಪತ್ರೆಗೆ ಸೇರ್ಸಾದಂಡ. ತೌಕ್ತೆ ಚಂಡಮಾರುತ ಕಾರ್ಬಾರಡ್ ಕಡಲ್ಡ್ ತಿಕ್ಕಲ್ದ ಬೂರ್ದು 9 ಜನಲ ಮಾನಸಿಕವಾದ ನಡಗದಿರ. ಅಕ್ಲೆಗ್ ಆಸ್ಪತ್ರೆಡ್ ವ್ಯವಸ್ಥೆ ಮಲ್ತದಿತ್ತದ 24 ಗಂಟೆಲ ಆರೋಗ್ಯದ ಮಿತ್ತು ಕಣ್ಣದಿತ್ತಂಡ.
ಹೆಚ್ಚಿಗೆ ಮರ್ದದ ಅಗತ್ಯ ಇತ್ತಂಡ ಬೇತೆ ಆಸ್ಪತ್ರೆಗೆ ಪಾಡು ನೆಟ್ಟುಳ್ಳಿರೋ ಸುರೂಕು ಅಕ್ಲೆಗ್ ಕೊರೋನಾ ಪರೀಕ್ಷೆ ಮಲ್ಪುಂಡು ಎನ್ಎಂಪಿಟಿ ಆಸ್ಪತ್ರೆಗೆ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಭೇಟಿ ಕೊರಿಯರು ಎನ್ಎಂಪಿಟಿ ಗುರ್ಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಭೇಟಿ ಕೊರ್ದು ಅಕ್ಲಿನ ಆರೋಗ್ಯ ಕ್ಷೇಮ ವಿಚಾರಿತಿರ ಆಸ್ಪತ್ರೆದ ವ್ಯವಸ್ಥೆ ಪಿಂದೊಂದು ವೈದ್ಯರಡ ಮಾಹಿತಿ ಕೇಂದಿರ ಇಂಡಿಯನ್ ಕೋಸ್ಟ್ ಗಾರ್ಡ್ ಬೊಕ್ಕ ಇಂಡಿಯನ್ ನೇವಿ ಒಟ್ಟು ಕಾರ್ಯಾಚರಣೆ ಬೋಟುಡಿತ್ತಿನ ಈ ಒರ್ಮ ಜನಕ್ಲೆಗ್ಲ ಸೋಮವಾರ ಕಾಡೆ ಬಚಾವ್ ಮಲ್ತದಂಡ ರಾಜ್ಯಡು ಕೊರೋನಾ ಸೀಕ್ ಹೆಚ್ಚೊಂದುಂಡು ಒಂದೊಂಜಿ ರಾಷ್ಟ್ರೀಯ ಕಷ್ಟ ಆಂಡ ಒಂದೇನು ತೂವನ್ನೌಲು ಕೇಂದ್ರ ಸರ್ಕಾರ ಸೋತು ಪೋತುಂಡು ಕಾಂಗ್ರೆಸ್ ಸರ್ಕಾರ ಇತ್ತದುಂಡ ಇಲ್ಲಡೆ ಕಿಟ್ಟು ಪೋತೊಂದು ಮಾಜಿ ಮಂತ್ರಿ ಬಿ ರಾಮನಾಥ ರೈ ಪಂತೆರ ಆರು ಕೊರೋನಾ ಬಗೆಟ್ಟು ಸುದ್ದಿಗಾರರಡ ಪಾತಿರ್ದೇರ ಮಾಜಿ ಮಂತ್ರಿ ಬಿ ರಾಮನಾಥ್ ರೈ ಕೊರೋನಾ ಬಗೆಟ್ಟು ಸುದ್ದಿಗಾರರಡ ಪಾತಿರ್ದು ರಾಜ್ಯಡು ಕೊರೋನಾ ಸೀಕ್ ಹೆಚ್ಚೊಂದುಂಡು ಒಂದೊಂಜಿ ರಾಷ್ಟ್ರೀಯ ಕಷ್ಟ ಇಂದೆನು ತೂವನರೆ ಕೇಂದ್ರ ಸರ್ಕಾರ ಸೋತು ಪೋತುಂಡು ಇಂಜೆಕ್ಷನ್ ತಿಕ್ಕೊಂದೆಜ್ಜೆ ಮುಲ್ಪ ಒರಿ ಲೋಕಸಭಾ ಸದಸ್ಯರು ಉಳ್ಳಿರ ತಾಲಾ ಗೊತ್ತಿಜ್ಜಂದಿನಂಚ ಪಾತಿರೊಂದುಲ್ಲೆರಿಂದಾರ್ ದೂರಿಯರ ಇಂಜೆಕ್ಷನ್ ಜನಕ್ಲೆಗು ಕೊರ್ಪುನವು ಅಧಿಕಾರಡು ಉಪ್ಪುನಕ್ಲಿನ ಕೆಲಸ ರಡ್ಡನೇ ಡೋಸ್ ಏಪ ಕೊರುಡುಂದು ಮುಖ್ಯಮಂತ್ರಿಲೆಗೂ ಗೊತ್ತಿಜ್ಜಿ ಆಕ್ಸಿಜನ್ ಐಸಿಯು ಮರ್ದದಂತೆ ಜನ ಸೈಯೊಂದುಲ್ಲೆರಿಂದು ರಮಾನತ್ ರೈ ಏವ್ರ ತೋಜಾಯಿರ ಮಲೆನಾಡು ಬಾಗುಡು ಇಲ್ಲಲ್ಲಿನ ಪುಂಡು ಕಮ್ಮಿ ರಾಜ್ಯಡು ಪ್ಯಾಕೇಜ್ ಕೊರಡು ಐಟ್ಲ ಇಂಚಿನ ಜನಕ್ಲೆಗ್ ಪ್ಯಾಕೇಜ್ ಕೊರೋಡೆ ಇತ್ತೆ ಕಾಂಗ್ರೆಸ್ ಅಧಿಕಾರಡು ಇತ್ತುದುಂಡ ಪೆಟ್ರೋಲ್ ಡೀಸೆಲ್ ಬೆಲೆ ಕಮ್ಮಿ ಆತು ಇಲ್ಲಡೆ ಕಿಟ್ಟು ಪೋತುಂದು ರಮಾನತ್ ರೈ ಪಂಡಿರ ಇವತ್ತು ಲಾಕ್ಡೌನ್ ಕಠಿಣವಾದ ಲಾಕ್ಡೌನ್ ಈಗ ಒಂದ್ಸರಿ ಹೇಳಿದ್ರು ಜನತಾ ಕರ್ಫ್ಯೂ ಇನ್ನೊಂದ್ಸರಿ ಲಾಕ್ಡೌನ್ ಕಠಿಣವಾದ ಕ್ರಮ ಇದರ ಬದಲು ಒಂದೇ ಸಲ ಇದೊಂದು ರಾಷ್ಟ್ರೀಯ ವಿಪತ್ತು ನ್ಯಾಷನಲ್ ಡಿಸಾಸ್ಟರ್ ಇದು ಬಹುಶಃ ಒಂದು ರಾಜ್ಯಕ್ಕೆ ಸೀಮಿತವಾದ ವಿಚಾರ ಅಲ್ಲ ಇದು ಒಂದು ರಾಜ್ಯಕ್ಕೆ ಆಕ್ಚುಲಿ ನ್ಯಾಷನಲ್ ಡಿಸಾಸ್ಟರ್ ಒಂದು ರಾಷ್ಟ್ರೀಯ ವಿಪತ್ತು ಆ ರಾಷ್ಟ್ರೀಯ ವಿಪತ್ತು ನಿರ್ವಹಣೆಯಲ್ಲಿ ಕೇಂದ್ರ ಸರ್ಕಾರ ಸಂಪೂರ್ಣ ವಿಫಲವಾಗಿದೆ ರಾಜ್ಯ ಸರ್ಕಾರ ಅದನ್ನು ಪಡೆಯುವಲ್ಲಿ ಅದು ಕೂಡ ವಿಫಲವಾಗಿದೆ ಪ್ರತಿ ಸಾರಿಯೂ ಕೂಡ ವಿರೋಧ ಪಕ್ಷದವರು ಏನು ಮಾತಾಡಿದರೆ ಅದನ್ನ ಅಪಹಾಸ್ಯ ಮಾಡುವುದು ವಿರೋಧ ಪಕ್ಷದವರು ರಾಜ್ಯಕ್ಕೆ ಬಿಟ್ಟು ಮಾತಾಡಬೇಕು ಇವರೇ ವಿರೋಧ ಪಕ್ಷದವರು ರಾಜ್ಯದಲ್ಲಿ ಬಿಜೆಪಿ ವಿರೋಧ ಪಕ್ಷ ರಾಜ್ಯದಲ್ಲಿ ಇವರು ಮಾತಾಡ್ತಾರೆ ಗೋವಾ ರಾಜ್ಯಡು ಚಂಡಮಾರುತ ಬಾರಿ ಜೋರುಡು ಕಾರ್ಬಾರ್ ತೋಜಾದಂಡ ಈರ್ವೇರು ತೀರ್ದೆರ ನೂದೆಡ್ಲ ಹೆಚ್ಚ ಇಲ್ಲಲೆಗ್ ನಷ್ಟ ಉಂಡಾತನಿ ಮಾತ್ರಾತ್ ಏತೋ ಜನಕ್ ಎಲ್ಲೆಲ್ಲಿಯ ಪೆಟ್ಟೈನ ಬಗೆಟ್ ವರದಿಯಾತಂಡ ಕರ್ನಾಟಕ ಕರಾವಳಿಡು ಕಾರ್ಬಾರ್ ತೋಜಾಯಿನ ಚಂಡಮಾರುತ ಗೋವಾಡು ಬಾರಿ ಜೋರಾತಂಡ ಚಂಡಮಾರುತಗೂ ಇರುವೇರು ಜೀವ ಕಳೆ ಒಂದೆರ ನೂದೆಡ್ಲ ಹೆಚ್ಚ ಇಲ್ಲಲೆಗ್ ನಷ್ಟ ಉಂಡಾತಂಡ ಒರಿಯನ ಮೇಲಗ್ ಮರ ಬೂರ್ದುಂಡು ಕುಡೂರಿ ಬೈಕ್ಡು ಪೋವಂದುಪ್ಪುನಗ ಕರೆಂಟ್ ಕಂಬ ಬೂರ್ದುಂಡು ಅಂಚಾದ್ ಇರುವೆರ್ಲಾ ತೀರ್ದೆರ ನೂದೆಡ್ಲ ಹೆಚ್ಚ ಜನಕ್ಲಿಗ್ ಎಲ್ಲಿಲ್ಯ ಪೆಟ್ಟಾತಂಡ ಒಂಜಿ ಕಡಿಟ್ಟು 500 ಹೆಚ್ಚ ಮರ ನೆಲಸಮ ಆತಂಡ ಗೋವಾಡ್ ಕರೆಂಟ್ ಕೈ ಕೊಡ್ತುಂಡು ಪಾಕ ಮಾರ್ಗಲು ಮುಚ್ಚಿದು ಪೋತ ಒಂದು ಮತ ಸರಿಯಾವುಡುಂದಾಂಡ ನನಲ 2 ದಿನ ಬೋಡಾವು ಕಷ್ಟ ನಷ್ಟ ಬಗೆಟ್ ಅಂಕಿಅಂಶಲು ನನಲಾತ್ ಹೆಚ್ಚಾಪುನ ಸಾಧ್ಯತೆ ಉಂಡೊಂದು ಗೋವಾ ಮುಖ್ಯಮಂತ್ರಿ ಪ್ರಮೋದ್ ಸಾವಂತ್ ತೆರಿಪಾದೆರ ಅಂಗಾರೆ ಮುಟ್ಟಲ ಬಾರಿ ಗಾಳಿ ಬರ್ಸ ದುಂಬರಿವಿನ ಲಕ್ಷಣ ಉಂಡೊಂದು ಆರ್ ತೆರಿಪಾದೆರ ಕೊರೋನಾ ಸೀಕ್ ಗುಣ ಆಪನೆಡ್ದು ದುಂಬೆ ಮೂಡಿಗೆರೆ ಆಸ್ಪತ್ರೆಡ್ದು ಪಿರಬತ್ತಿನ ಅಣ್ಣನು ಮಿಗ್ಗೆಕಿರ್ನ ವಿಚಿತ್ರ ಸಂಗತಿ ಮರಸಣಿಕೆ ತಾಲೂಕುದ ಕಂಬಳ ಗದ್ದೆಡ ನಡೆತದಂಡ ಕಳಸಾ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಡೆದು ತನಿಖೆ ಸಾಗದಂಡ ಮರ್ಸಣಿಕೆ ತಾಲೂಕುದ ಕಂಬಳ ಗದ್ದೆ ಪನ್ಪುನೌಲು ಕೊರೋನಾ ಸೀಕದ ಅಣ್ಣನು ಮಿಗ್ಗೆಕಿರ್ತಿನ ವಿಚಿತ್ರ ಸಂಗತಿ ಶನಿವಾರ ರಾತ್ರಿ ನಡೆತದಂಡ ಕಿರ್ನಾಯೆ ಪಾರ್ಶ್ವನಾಥ್ ಜೀವ ಕಳೆಯೊನ್ನಾರು 45 ವರ್ಷ ಪ್ರಾಯದ ಮಹಾವೀರ ಆದಿತ್ಯರ ಕರಿನ 3 ದಿನದ ದುಂಬು ಕೊರೋನಾ ಸೀಕರ್ದು ಮೂಡಿಗೆರೆತ ಎಂಜಿಎಂ ಸರ್ಕಾರಿ ಆಸ್ಪತ್ರೆಗೆ ಮಹಾವೀರನು ಸೇರ್ಸಾದು ಮರ್ದು ನಡತೊಂದಿತ್ತಂಡ ನರ್ಸ್ ಬೊಕ್ಕ ವೈದ್ಯರಡ ಬೇಜಾರಾದ ಆಸ್ಪತ್ರೆಡ್ದು ಪಿರ ಬತ್ತದು ಇಲ್ಲಲ್ದ ಜಗಲಿಡ ಜೆತದಿತ್ತಿನ ಮಹಾವೀರನು ತುಯಿನ ಅಣ್ಣೆ ಪಾರ್ಶ್ವನಾಥ್ ಗುಣ ಅವಂದೆ ದಾಯ ಬೈದಾಂದು ಪ್ರಶ್ನೆ ಪಾಡ್ದೆ ಓದಂಟು ಜೋರಾದ ಆಸ್ತಿ ವಿಚಾರ ಪರಸಂಗತಿ ಮಾತ ಪಿದೈ ಬತ್ತದು ಲಡಾಯಿ ಆತಂಡ
ಅಣ್ಣನ ಕಂಟೆಲನು ಕಾರಡು ಒತ್ತುದೀದು ತರೆ ಬೊಕ್ಕ ಮೋನೆಗ್ ಕತ್ತಿಡು ಕಟ್ತದೆ ಮಿಗ್ಗೆ ಇಲ್ಲಲ್ದಕ್ಲು ಪಾರ್ ಬತ್ತದು ಕತ್ತಿನ ಒಯ್ತದಿತ್ತಂಡಲ ಮುಡಂದಿನ ಪಾರ್ಶ್ವನಾಥ್ ಕೊಟ್ಟಿಡಿತ್ತಿನ ಮಡು ಕನ್ನತದು ಮಹಾವೀರನು ಕೆರ್ದು ಪಾಡ್ದೆ ಕಳಸ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ದು ತನಿಖೆ ಸಾಗುತ್ತಡ. ಅಮೆರಿಕದ ಫ್ಲೋರಿಡಾದ ನಡತಿನ ವಿಶ್ವಸುಂದರಿ ಪಂತುಡು 26 ವರ್ಷದ ಮೆಕ್ಸಿಕೋದ ಆಂಡ್ರಿಯಾ ಮೇಜಾ 49ನೇ ಮಿಸ್ ಯೂನಿವರ್ಸ್ ಕಿರೀಟನು ತರೆಕೆಯರಾವುದೆರ ಭಾರತದ ಪ್ರತಿನಿಧಿ ಒಡಿಪು ಜಿಲ್ಲೆ ಉದ್ಯಾವರ ಕೊರಂಗ್ರಾ ಪಾಡಿದ 22 ವರ್ಷ ಪ್ರಾಯದ ಆಂಡ್ರಿನ್ ಕ್ವಾಡ್ರಸ್ ಕ್ಯಾಸ್ಟಲಿನೋ 3ನೇ ರನ್ನರ್ ಅಪ್ ಆತೆರ. ಅಮೆರಿಕದ ಫ್ಲೋರಿಡಾದ ನಡತಿನ ವಿಶ್ವಸುಂದರಿ ಪಂತುಡು ಮೆಕ್ಸಿಕೋದ 26 ವರ್ಷ ಪ್ರಾಯದ ಆಂಡ್ರಿಯಾ ಮೇಜಾ 49ನೇ ಮಿಸ್ ಯೂನಿವರ್ಸ್ ಕಿರೀಟ ಗೆದ್ದಿದೆರ. ಫ್ಲೋರಿಡಾದ ನಡತಿನ ಕಾರ್ಯಕ್ರಮಟ್ಟು ಪ್ರಶಸ್ತಿ ಕಿರೀಟನು ದಕ್ಷಿಣ ಆಫ್ರಿಕಾದ ಮಾಜಿ ಮಿಸ್ ಯೂನಿವರ್ಸ್ ಜೋಜಿಬಿನಿ ತಮ್ಜಿ ಆಂಡ್ರಿಯಾ ಮೇಜಾನ ತರೆಕದಿಯೇರ. ವಿಶ್ವಸುಂದರಿ ಪಂತುಡು ಬ್ರೆಜಿಲ್ದ ಜುಲಿಯಾ ಗಾಮಾ ಸುರುತ ರನ್ನರ್ ಅಪ್, ಪೆರು ದೇಶದ ಜಾನಿಕ್ ಮಸೆಟಾ 2ನೇ ರನ್ನರ್ ಅಪ್ ಆತೆರ. ಭಾರತದ ಪ್ರತಿನಿಧಿ ಒಡಿಪು ಜಿಲ್ಲೆ ಉದ್ಯಾವರ ಕೊರಂಗ್ರಾ ಪಾಡಿದ 22 ವರ್ಷದ ಆಂಡ್ರಿನ್ ಕ್ವಾಡ್ರಸ್ ಕ್ಯಾಸ್ಟಲಿನೋ 3ನೇ ರನ್ನರ್ ಅಪ್ ಆತೆರ. ಲೋಕದ 4 ಮೀಟ್ಲ ವೈದ್ಯರು ಆರೋಗ್ಯ ಕಾರ್ಯಕರ್ತರು ದಿನತ್ತ 24 ಗಂಟೆಲ ಪಿಪಿಇ ಕಿಟ್ ಮಾಸ್ಕ್ ಪಾಡೊಂದು ಕೊರೋನಾ ಸೀಕದಕ್ಲೆಗು ತುವೊಂದು ಅಕ್ಲೆನ ನಡುಟೆ ಇತ್ತೊಂದು ಬದುಕು ಸಾಗಾಂದುಲ್ಲೆರ ಅಕ್ಲೆನ ಒತ್ತಡ ಕಮ್ಮಿ ಮಲ್ಪೆರೆ ಬೇತೆ ಬೇತೆ ಕಸರತ್ತು ನಡಪಾವಂದಿತ್ತದು ಕೆಲವು ಕಡಿಟ್ಟು ವೈದ್ಯರು ಹಿಂದಿ ಪದ್ಯಗೂ ನಲ್ತದು ತನ್ಕ್ಲೆನ ಕೊರೋನಾ ಒತ್ತಡ ಕಮ್ಮಿ ಮಲ್ಪೆರೆ ಪ್ರಯತ್ನ ಮಲ್ತಿನ ವಿಡಿಯೋ ಒಂಜಿ ಭಾರಿ ಸುದ್ದಿ ಆತನ. ಇಂಚಿಪ್ಪ ಲೋಕದ ಮೂಲೆ ಮೂಲೆಡುಪುನ ವೈದ್ಯರು ಕೊರೋನಾ ಸೀಕದ ಬಗಿಟ್ಟು ದಿನತ್ತ 24 ಗಂಟೆಲ ಮಾಸ್ಕ್ ಪಿಪಿಇ ಕಿಟ್ಲೇನು ಪಾಡೊಂದು ಸೀಕದಕ್ಲೆಗು ಮರ್ದು ಕೊರ್ಪುನಿಟೆ ಉಲ್ಲೆರ. ಕೋವಿಡ್ ಎದುರು ಹೋರಾಟ ಮಲ್ತುದುಪ್ಪುನ ಆರೋಗ್ಯ ಕಾರ್ಯಕರ್ತರು ಉಮೇದುಡುಪ್ಪೆರೆ ಬೇತೆ ಬೇತೆ ಕಸರತ್ತು ಮಲ್ತೊಂದೆ ಉಲ್ಲೆರ. ಈ ನಡುಟು ಅವಲು ಮೂಲು ಕೆಲವು ಕಡೆಟು ವೈದ್ಯರು ತನ್ಕ್ಲೆನ ಒತ್ತಡ ಬೊಕ್ಕ ಚಿಂತೆಲೆಗು ಒಂತೆ ಬ್ರೇಕ್ ಪಾಡ್ದು ಪಜ್ಜೆದಿನ ವಿಡಿಯೋ ಒಂಜಿ ಸುದ್ದಿ ಆತಂಡ. ಜನ ಮೆಚ್ಚುಗೆದ ಹಿಂದಿ ಪದ್ಯಗೂ ವೈದ್ಯರು ಜಬರ್ದಸ್ತ್ ಪಜ್ಜೆದಿ ಒಂದು ತನ್ಕ್ಲೆನ ಉಲಾಯ್ದ ಕೊರೋನಾ ಒತ್ತಡ ಕಮ್ಮಿ ಮಲ್ತೊಂದೆರ. ಇತ್ತೆ ಈ ವಿಡಿಯೋ ತುಯಿನಕ್ಲು ಮಾತ ವೈದ್ಯರ್ನ ನಲಿಕೆ ತೂದು ಸಂತೋಷ ತೆರಿಪಾದೆರ. ಕರೆಂಟ್ ಸಂಪರ್ಕ ಸರಿಮಲ್ಪರೆ ಪೋಯಿನ ಮೆಸ್ಕಾಂ ಬೇಲೆದ ವರಿಯಗು ಕರೆಂಟ್ ತಾಗದ ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ಜಿಲ್ಲೆದ ಉಬಾರ ತೆಕ್ಕಾರ್ಡ್ ನಡೆತದ. ಮದ್ಮೆ ಆತಿನ 25 ವರ್ಷದ ಜವಣೆ ವಿಕಾಸ್ ವಿಜಯಪುರ ಮೂಲಧಾರ ಆದಿತದು 5 ವರ್ಷಲಿಡಿದ ಮೆಸ್ಕಾಂಡು ಕರ್ತವ್ಯಡಿತ್ತೆರ. ಕರೆಂಟ್ ಸಂಪರ್ಕ ಸರಿಯಾವಂದಿನೇನು ಸರಿಮಲ್ಪರೆ ಪೋಯಿನ ಮೆಸ್ಕಾಂ ಬೇಲೆದ ಉರಿ ಕರೆಂಟ್ ಒಯ್ತದು ತೀರ್ನ ಬೇಜಾರ್ದ ಸಂಗತಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಬಾರ್ದ ತೆಕ್ಕಾರಡ ನಡೆತದ. 25 ವರ್ಷದ ವಿಕಾಸ್ ಜೀವ ಕಳೆವುನ್ನ ಜವಣೆ ವಿಜಯಪುರ ಮೂಲಧಾರ ಆದಿತದು ಕರಿನ 5 ವರ್ಷಲಿಡಿದು ಮೆಸ್ಕಾಂಡು ಕರ್ತವ್ಯ ಮಲ್ತೊಂದುಲ್ಲೆರ. ಅರೆಗು ಮದ್ಮೆ ಆತನೊಂದು ತೆರೆದು ಬೈದನ. ಮೈಸೂರು ಬಂಡೀಪುರ ಕಾಡಡು ಮೊಳೆಯೂರು ವಲಯ ಮೀನು ಕಟ್ಟಿಡು ಕಾಡಾನೆ ಒಂಜಿ ನೀರು ಪರಿಯರೆ ಬತ್ತದು ಕೆಸರಡು ತಿಕ್ಕಲ್ದು ಲಕ್ಕರೆ ಬಾರಿ ಪುಡಿರ್ದಂಡ. ಅಧಿಕಾರಿಲೆಗು ತುರ್ತು ಮಾಹಿತಿ ಪೋದು ಜೆಸಿಬಿ ತರ್ಪುಡಾದು ಕಾಡು ಬೇಲೆದಕ್ಲು ಆನೆನು ಬಚಾವ್ ಮಲ್ತದೆರ. ಕೆಸರಡು ತಿಕ್ಕಲ್ ದಿನ ಕಾಡಾನೆನು ಕಾಡ ಅಧಿಕಾರಿಲು ಬಚಾವ್ ಮಲ್ತಿನ ಸಂಗತಿ ಮೈಸೂರ್ದ ಬಂಡೀಪುರ ಕಾಡದ ಮೊಳೆಯೂರುಡು ವಲಯ ಮೀನು ಕಟ್ಟಿಡ ನಡೆತದ. ಕಾಡಾನೆ ನೀರು ಪರಿಯರೆ ಬತ್ತಿನ ಪೊರ್ತುಡು ಕೆಸರಡು ತಿಕ್ಕಲ್ದಂಡ. ಗಸ್ತು ತಿರ್ಗೊಂದಿತ್ತಿನ ಬೇಲೆದಕ್ಲೆಗ್ ಆನೆ ಲಕ್ಕೆರೆ ತೀರಂದೆ ಪುರೆಪಿನ ತೋಜಿದಂಡ. ಅಧಿಕಾರಿಲು ಜೆಸಿಪಿ ತರ್ಪುಡಾದು ಕಾಡು ಬೇಲೆದಕ್ಲು ಆನೆನು ಬಚಾವ್ ಮಲ್ತದೆರ.
ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲು ಕೊರೋನಾ ಸೀಕದಕ್ಲಿನ ಸೇವೆಗಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಹಿಡಿದು ಆಂಬ್ಯುಲೆನ್ಸ್ ಸಮರ್ಪಣೆ ಎಂಎನ್ ರಾಜೇಂದ್ರ ಕುಮಾರ್ ರೆಡ್ಡಿ ಸಮಾಜ ಸೇವೆ ಸಮಾಜದ ಬಗೆಟು ವಿಶೇಷ ಕಾಳಜಿ ವೇದವ್ಯಾಸ್ ಕಾಮತ್ ಕಾಪು ಲೈಟ್ ಹೌಸ್ ಹಿಡಿದು 5 ನಾಟಿಕಲ್ ದೂರದ ಕಡಲಿಡು ಚಂಡಮಾರುತ ಗುತಿಕಲ್ದ ಬೂರ್ನ ವೆಸಲ್ ಟಗ್ ಬೋಟ್ ಜಿಲ್ಲಾಡಳಿತದ ನಿಲೆಟ್ಟು ಕೋಸ್ಟಲ್ ಗಾರ್ಡ್ ಬೊಕ್ಕ ನೌಕಾದಳೊಡ್ದು 9 ಜನತ ರಕ್ಷಣೆ ಕೊರೋನಾ ಸೀಕು ರಾಷ್ಟ್ರಗೂ ಉಂಡಾಯಿನ ಕಷ್ಟ ಇಂದೆನು ತೂವನೆರೆ ಕೇಂದ್ರ ಸರ್ಕಾರ ಸೋತು ಪೋತುಂಡು ಬೀರಮ್ಮನ ರೈ ಕರ್ನಾಟಕದ ಕರಾವಳಿಡು ಕಾರ್ಬಾರ್ ತೋಜಾಯಿನ ಚಂಡಮಾರುತೊಡ್ದು ಗೋವಾ ರಾಜ್ಯಡು ಭಾರಿ ಕಷ್ಟ ನಷ್ಟ ಈರುವೇರ ತೀರ್ದು 100 ಹೆಚ್ಚು ಜನಕ್ಕೂ ಪೆಟ್ಟು ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನನಯಲ್ಲಿ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊಲ್ಮೇಲೆ